ನಮಸ್ಕಾರ. ಬಂಧುಲೆ ನಮ್ಮ ಚಾಮುಂಡೇಶ್ವರ ದೇವಸ್ಥಾನದ ಈ ಒಂಜಿ ಜೀರ್ಣೋದ್ಧಾರದ ಕೆಲಸ ಅಲ್ಪಲ್ಲ ಬಂಧುಲೆ ಸಂತೋಷದ ದಿನದ ಯಾಕೆಂಡ ಸಾರತ್ತೋರ್ಮನೂತ ಎನ್ಪತ್ರೆಡ್ಡೇಕ್ ನಮ್ಮ ಕುಂಪಲ್ಲದ ಬೇಬಿನಾರಾಯಣ ಪಂಡಿತರ್ದ ಆ ಒಂಜಿ ಅಲ್ಪರ್ದು ಒಂಜಿ ಶಕ್ತಿ ಬತದು ಮುಲ್ಪ ಅಪ್ಪೆ ಸ್ವರೂಪಿಣಿ ಆಯನಂಚಿನ ಎಂಕ್ಲ ಕುಸುಮಮ್ಮ ಅರ್ನ ಮಯ್ಯಾರ ಜಿಂಜಿದು ಮುಲ್ಪ ಸಾರತ್ತೊಂಬನೂತ ಎನ್ಪತ್ರೆಡ್ಡೇಟ್ ಮುಲ್ಪ ಒಂಜೆಲ್ಲ ಮಟ್ಟಡ್ ಒಂಜಿ ಕಲ್ಲಡ್ ನಿಲೆಯಾದ್ ಐಡ್ದ ಬಕ್ಕ ಸಾರತ್ತೊರ್ಮನೂತ ಎನ್ಪತ್ತಾಜೇಟ್ ಒಂಜಿ ದೇವಸ್ಥಾನದ ಲಕನೆ ಆದ್ ಇನಿಕ್ ಆನಗ ನಲ್ಪ ವರ್ಷ ಅಂಡ್ ಕಾಲ ಕೂರ್ದು ಬರೋಡುಗೆ ಅಪ್ಪಗ ಇನಿ ಕಾಲ ಕೂರ್ದು ಬತ್ತಂದಕ್ಕೆ ನಲ್ಪ ವರ್ಷದ್ದು ಬಕ್ಕ ಇಂದಕ್ಕೊಂಜಿ ಪುನರ್ ಪ್ರತಿಷ್ಠೆದ ಒಂಜಿ ಸಂಕಲ್ಪ ತಿಕ್ಕಂಡು ಪುನರ್ ಪ್ರತಿಷ್ಠೆಡ್ ಬೆತ್ತ ಬೆತ್ತ ಕ್ಷೇತ್ರದ ಪೂರ ಇಡೆಗ್ ಲೆತ್ತೊಂಬತ್ತದು ಅಪ್ಪೆನ ಇಂಚೆಂಚಿನ ಅಪೇಕ್ಷೆ ಉಂಡ ಏರೇರು ಅವ ಕೆಲಸ ಮಲ್ಪೋಡ ಐನ್ ಕೊರಂದಿನ ಕೊರ್ಪಾದ ಬರಂದಿನ ಬರ್ಪಾವನಂಚಿನ ಶಕ್ತಿನ ಕೊರ್ದು ಮುಲ್ಪ ಕ್ಷೇತ್ರ ನಿರ್ಮಾಣ ಒಂದು ಗಿರೀಶನ್ನೇ ಐತ ಒಂಜಿ ನೇತೃತ್ವ ವಹಿಸೊಂದೇರು ಮಾತ ಸಂಘ ಸಂಸ್ಥೆರ ಒಪ್ಪುನೇರ್ದವ್ರ ಪ್ರತಿ ವರೆಯಲ್ಲ ಅರ್ನ ಲೆಪ್ಪಗು ಹೋಗ್ಕೊಂಡು ಪ್ರತಿ ಒಂಜಿ ಈ ಒಂಜಿ ಕಾರ್ಯಕ್ರಮಗಳ ಕೈ ಜೋಡಿಸಿದಾರೆ ಅಪಗ ಇನಿ ಈ ಒಂಜಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಅಂಡಲ್ಲ 29 ತಾರೀಕು ಹಿಡಿದು 1 ತಾರೀಕು ಮುಟ್ಟ ಪಂಡ 29, 30, 1 ತಾರೀಕು ಈ ಬ್ರಹ್ಮ ಕಲಶದ ಒಂಜಿ ಸಂಭ್ರಮ ಮೂಲಿ ಕ್ಷೇತ್ರ ನಡಪುಂಡು ಐಟ್ಲ ವಿಶೇಷವಾದ ಆ 1 ತಾರೀಕಿಗೆ ಅಪ್ಪೆನ ಆ ಒಂಜಿ ಬ್ರಹ್ಮ ಕಲಶದ ಸಂಭ್ರಮಡು ಅಪ್ಪೆ ಆ ಮೂಲ ಪೀಠಡುಕುಲೊಂದು ನಮ್ಮನ್ನು ಮಾತೆರೆಲ್ಲ ಕಾಪು ರಕ್ಷಣೆ ಮಲ್ಪೆರಲ್ಲೇರು ಅಪ್ಪಗ ಇಂದಕ್ಕೆ ಮನದಾನಿ 2ನೇ ತಾರೀಕಿಗೆ ಕತ್ತಲಕಾನ ಗುಳ್ಳಿಗದ ದೀವದ ನೇಮೋತ್ಸವಾದ 3ನೇ ತಾರೀಕದ ಶನಿವಾರದಾನಿ ಸಾರಲಪಟ್ಟದ ಅಧಿಕಾರದನ್ನ ಮಲ್ಲ ಶಕ್ತಿಯರಿಂದಕೆಂಡ ಎನ್ನ ಕೊರಗಜ್ಜಿ ಅರ್ನ ಮುಲ್ಪ ಸೇವೆಲ ಮುಲ್ಪ 3 ತಾರೀಕು ಶನಿವಾರ ನಡಪುಂಡು ಒಟ್ಟು ಕೊಂಜಿ ಬಾರಿ ಪುರ್ಲುದ ಒಂಜಿ ಮುಲ್ಪ ಕ್ಷೇತ್ರ ಆಪುಂಡು ಸಂಪನ್ನ ಆಪುಂಡು ಇಂದಕ್ಕೆ ಊರ್ದ ಪರ ಊರ್ದ ಭಕ್ತ ಅದಿಲ್ಲಿ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಪಾಲ್ಗೊಂಡು ಯಾಕೆಂಡ 5 ದಿನದ ಕಾರ್ಯಕ್ರಮ ಉಂಡು 5 ದಿನದ ಕಾರ್ಯಕ್ರಮ ವಿಶೇಷವಾದ ಪುದ್ಯ ದಿಬ್ಬನದ ಕಾರ್ಯಕ್ರಮ ಶಾಲೆ ಕೊರಗಜ್ಜನಲ್ಲಿ ಪಡೆದು ವಿದರ್ದ ಬರ್ಪಿನಿರ್ದಾವಡು ಮಾತ ಸಂಘ ಸಂಸ್ಥೆಯಲ್ಲಿ ಕೈ ಜೋಡಿಸೋಡು ಯಾಕಂಡ ಈ ಕಾರ್ಯಕ್ರಮಕ್ಕೂ ಪ್ರತಿ ಒಂಜಿಕಲ ಮುನ್ನುಡಿ ಬರ್ಪಿನಿಂಚಿನ ಕೇಂಡ ಪುದ್ಯ ದಿಬ್ಬನದ ಒಂಜಾತ ಐಸಿರ ಬತ್ತಿನ ಆ ಕ್ಷೇತ್ರ ಕಲೆಜಿಂಜಿಂಡು ಎಲ್ಲಂಜಾಪಿನ ಮುಟ್ಟ ಕಾರ್ಯಕ್ರಮ ಅವಳು ಮಸ್ತ್ ಜನಕ್ಕಲು ಮಾತ ಭಕ್ತಿಯರ್ ಬತ್ತದು ಸೇರಿಯರ್ ಪಂಪಿನಿಂಚಿನ ಸಂಕಲ್ಪ ಬಂದಿದೆ ಇಂಚಿತ್ತಿನ ಈ ಕ್ಷೇತ್ರ ನಿರ್ಮಾಣಕ್ಕೆ ಮಾತೆಲ್ಲ ಕೈ ಜೋಡಿಸಾಗ ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಬಾರಿ ವಿಜೃಂಭಣೆ ಬಾರಿ ಅರ್ಥಪೂರ್ಣವಾದ 10 ಜೋಕುಲು 1 ಜೋಕುಲಕ ರಾಷ್ಟ್ರದ ಕೊಡಿಯಡಿಟ್ಟು ಸೇರೊಂದು ಪೊರ್ಲೋಡು ಈ ಕಾರ್ಯಕ್ರಮ ಮಲ್ಪಗ ಅಪ್ಪೆ ಏಪ ಆ ಗುಡಿಟ್ಟು ಗರ್ಭ ಗುಡಿಟ್ಟು ಕುಲಿದು ನಮ್ಮ ಏಪ ಸಂಪನ್ನ ಆಪೇರ ಅಪ್ಪ ನಮ್ಮ ಮಾತೆರೆಗಳ ನಮಕ್ ನಾಲಂಗ ಎಲ್ಪ ನರಂಬು ರಡ್ಡು ದೃಷ್ಟಿ ಪಂಪಿನಂಚ ಆರೋಗ್ಯದಲ್ಪ ಎಡ್ಸೆಲ್ ಸ್ಥಾನ ಕೊರ್ದು ಬಂಜಿದ ಪಡಿಲಪ್ಪ ಅದು ಕೊರ್ದು ಪ್ರತಿ ವರೆಗೆಲ್ಲ ಅಕಲ್ನ ಉಡಲಡು ಎನ್ನಿನಲ್ಪ ಆರಾಧ್ಯ ಮೂರ್ತಿ ಅದು ಬೆಳಗಾದು ಕೊರ್ಪೇರು ಪಂಪಿನ ನಂಬಿಕೆಡು ನಿಖಲ್ ಮಾತೆರ್ಲ ಪ್ರೀತಿ ದೀದು ಈ ಕ್ಷೇತ್ರ ಬಲೆ ನಿಖಲೆ ಮಾತೆರೆಗಳ ಮೋಕೆಡಿದು ಕೊಂದಲೆ ಸೊಲ್ಮೇಲೆ